ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚೆಲ್ಲರೂ ಸೊಕ್ಕೆಲ್ಲರಿಂದೇನು ಇನಿದಾದು ಗೊತ್ತುಂಡೆ ಇನಿ ಯಾನು ಒಂಜಿ ದೋಸೆ ಮಲ್ಪೊಡು ಉಂದುಲ್ಲೆ ಇತ್ತೆ ಪೋದು ರೆಡಿ ಮಲ್ಪೊಡು ದಾದ ದೋಸೆ ಪಂಡುಂಡ ಸಬ್ಬಕ್ಕಿ ಗೊತ್ತುಂಡೆ ಸಾಗು ಸಾಗು ಅವು ಪಾರ್ದು ಸಾಗದ ದೋಸೆ ಮಲ್ಪುಗ ಅಂದುಲ್ಲೆ ಸಬ್ಬಕ್ಕಿ ದೋಸೆ ಭಾರಿ ಸ್ಮೂತ್ ಅದು ಫ್ಲಪ್ಪಿ ಅದು ಸೂಪರ್ ಅದು ಬರ್ಪುಂಡು ಹೊರ ಟ್ರೈ ಮಲ್ತುಲೆ. 2 ಗ್ಲಾಸ್ ಅರಿಪಾರ್ದೆ ಐಟು 1 ಗ್ಲಾಸ್ ಇಡ್ಲಿ ರೈಸ್ ಬೊಕ್ಕೊಂಜಿ ಗ್ಲಾಸ್ ನಮ್ಮ ಸೊಸೈಟಿದ ರೈಸ್ ರಡ್ಡೆಲ್ಲ ಶೋಕುಡು ಲುಂಬುದು 4-5 ಗಂಟೆ ನೆನೆರೆ ಪಡೋಡು. ಐದು ಬೊಕ್ಕ 2 ಟೇಬಲ್ ಸ್ಪೂನು ಮೆತ್ತೆ ಉನ್ನೆಲ್ಲ ನೆನೆರೆ ಪಾಡೋಡು. ಬೊಕ್ಕ ಸಬ್ಬಕ್ಕಿ ಒಂಜಿ ಅರ್ಧ ಕಪ್ಪುದಾತು ಪಾಡೋಡು, ಜಾಸ್ತಿ ಪಾಡ್ರೆ ಬಲ್ಲಿ. 2 ಗ್ಲಾಸ್ಗೆ ಅರ್ಧ ಕಪ್ಪು ಎಲ್ಲಿಯ ಒಂಜಿ 4-5 ಟೇಬಲ್ ಸ್ಪೂನ್. ಓಕೆ, 2 ಟೇಬಲ್ ಸ್ಪೂನ್ ಮೆಂತೆ ಒಂಜಿ 4 ಟೇಬಲ್ ಸ್ಪೂನು ಸಬ್ಬಕ್ಕಿ ಸಾಬುದಾನ್ ಸಾಗು ಸಾಕು ತುಳಿಯೋತು ಮಲ ಮಲ್ಲತ್ತು ಬೊದುಲ್ದು ಇತ್ತು. నేను ಒಟ್ಟಿಗೆ ಕಡೇರೆ ಪಾಡ್ಗೆ ಮೆತ್ತೆಲ್ಲ ಒಂದುಲ್ಲ ಫಸ್ಟ್ ಕಡೇರೆ ಪಾಡೋಡು. ಒಂದು ಎಣ್ಣೆತ್ತ ನೀರ್ದೊಟ್ಟಿಗೆ ಪಾಡುವೆ ಕಡೇರೆ ಬಿಡ್ಚಿ ದೆಪ್ಪುಗ ನೀರು ಆಲ್ರೆಡಿ ಪಾಡ್ದೆ. ಓಕೆ, ಕಡೇರೆ ಪಾಡ್ಗ ಕಲ್ಲು ನೆತ್ತೊಟ್ಟಿಗೂ ಬೊದುಲ ಪಾಡ್ದಿನ ಮೆತ್ತೆಲ್ಲ ಪಾಡ್ಗ 1 ಕಪ್ಪುದಾತು ಉಪ್ಪು ಸಾಲ್ಟ್ ನಮೈತ ಬಂದ ರೆಡಿ ಮಲ್ಪುಗ. ಆಲ್ರೆಡಿ ನಾನು ಬಂದ ಕಡೆನಾಗ ಉಪ್ಪು ಪಾಡ್ದೆ ಮತ್ತು ಸಕ್ಕರೆ ಅಂತ ಪಾಡ್ಗ ಒಂಜಿ 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಪಾಡುವೆ. ಒಂಜಿ ಪಿಂಚಿದಾತಿ ಯಾವು ಈಸ್ಟ್ ಪಾಡೊಂದುಲ್ಲೆ ಅಂತುಲೆಂದ ಈತೆ ಕೆಲವೇರು ನೇನು ಪೇರಿಡು ಕಲತದು ಪಾಡುವೆರು, ಕೆಲವೇರು ನೀರಿಡು ಕಲತು ಪಾಡುವೆರು. ಯಾನು ಡೈರೆಕ್ಟ್ ಪಾಡ್ದು ಮಲ್ತೊಂದುಲ್ಲೆ ಡೈರೆಕ್ಟ್ ಪಾಡುವೆ ದೇ ಈತೆ ಒಂಜೇ ಪಿಂಚು ಒಂಜಿ ಚೂರುಂಡು ಅತಿ. ಓಕೆ, ನೆಕ್ಕೆ ಪಾಡೊಂದುಲ್ಲೆ ಪಾಡ್ದು ಸೋಕುಡು ಮಿಕ್ಸ್ ಮಲ್ಪುಗ. ಒಂದು ಯಾನು ಸಬ್ಬಕ್ಕಿ ಸಾಬುದಾನ ಪನ್ಪೇರು ಸಾಗು ನಮ್ಮ ತುಳುಟ್ಟು ಸಾಗು ಪನ್ಪನೆಕ್ ಸಬ್ಬಕ್ಕಿ ದೋಸೆ ಈತ್ ಅದಕ್ಕೆ ಉಪ್ಪೋಡು ಮಸ್ತ್ ದಪ್ಪಲತ್ತು ಮಸ್ತ್ ತೆಲುಪುಲತ್ತು. ಈತ್ నేను ನನ್ನ ಇತ್ತೆ ರಾತ್ರಿಯೇ ತಾನು ಗೊತ್ತುಂಡೆ ಗಂಟೆ ಏಲೋ ಒಂದು ಬತ್ತುಂಡು ಇತ್ತೆ నేను ಉದುಗೆರ ದೀಕ ಬಂದವರಿಯರ ದೀಕ ಎಲ್ಲ ಕಾಂಡೆ ದೋಸೆ ನೈಪುಗ. ಇದು ನಮ್ಮ ದುಂಬುದ ಕುಲ್ಲ ಮಲ್ತೊಂದಿತ್ತೇರು ಸಾಗುಡು ಉರ್ದು ಪುರ ಇಜ್ಜಿದ ಸಾಗು ಪಾರ್ದು ಮೆತ್ತೆ ಪಾರ್ದು ಅಂಚ ಇನಿ ಒಂಜಿ ಟ್ರೈ ಮಲ್ಪುಗ. ಅಂದು ಓಲ್ಡ್ ಸ್ಟೈಲ್ ಇಲ್ಲ ನ್ಯೂ ಸ್ಟೈಲ್ ಇಲ್ಲ ಮಿಕ್ಸ್.
ಸಾಫ್ಟ್ ಅದು ಭಾರಿ ಶು